ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ ಸುದ್ದಿಲು. ಆಸ್ಕರ್ ಫೆರ್ನಾಂಡಿಸೇರ್ನ ಆರೋಗ್ಯ ವಿಚಾರಿಪೆರೆ ಕುಡ್ಲಗು ಬತ್ತಿನ ಸಿದ್ದರಾಮಯ್ಯರು ಬೊಕ್ಕ ಡಿಕೆ ಶಿವಕುಮಾರ್, ಶಾಸಕರು ರಘುಪತಿ ಭಟ್ ಬೊಕ್ಕ ವಿನಯ್ ಕುಮಾರ್ ಸೊರಕೆ ಭೇಟಿ. ಕಾಂಗ್ರೆಸ್ ಪಕ್ಷದ್ದು ದಲಿತರೇನು ಮುಖ್ಯಮಂತ್ರಿ ಮಲ್ತದ ನಳಿನ್ ಕುಮಾರ್ ಕಟೀಲ್ಗೂ ಸವಾಲ್ ಪಾಡ್ವೆ ಬಿಜೆಪಿಡ್ದು ದಲಿತರೇನು ಸಿಎಂ ಮಲ್ಪಡು ಕುಡ್ಲಾಡು ಸಿದ್ದರಾಮಯ್ಯರು. ಪಣಂಬೂರು ಎನ್ಎಂಪಿಟಿ ಆಸ್ಪತ್ರೆಡು ಬಂದರು ಮಂಡಳಿ ಬೇಲೆ ದಾಖಲೆಗೂ ಬೊಕ್ಕ ಅಕ್ಲಿನ ಕುಟುಂಬಗೂ ಕೊರೋನಾ ಇಂಜೆಕ್ಷನ್. ಕೊರೋನಾ ರಡ್ಡನೇ ಹಂತನು ಬಂದರು ಮಂಡಳಿ ಸಮರ್ಥವಾದ ಎದುರಿಸಾದನು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು. ರಾಜ್ಯಡು ಡಬಲ್ ಇಂಜಿನ್ ಸರ್ಕಾರ ಆಂಡಲ ಗೆಡ್ಡೆ ಆಡಳಿತ ಸಾಧ್ಯ ಆವಂದೆ ಮುಖ್ಯಮಂತ್ರಿ ಬದಲ್ಪರೆ ತೂವೊಂದುಲ್ಲೆರು ಕುಡ್ಲಡು ಡಿಕೆ ಶಿವಕುಮಾರ್. ಹುಷಾರಿಜ್ಜಂದೆ ಆಸ್ಪತ್ರೆಡು ಐಸಿಯುಡು ಪುನಃ ರಾಜ್ಯಸಭಾ ಸದಸ್ಯರು ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸೇರನ್ನು ತುಯ್ಯರೆ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿ ವಿಧಾನಸಭೆತ ಎದುರುಪಕ್ಷ ನಾಯಕಿ ಸಿದ್ದರಾಮಯ್ಯರು ಬೊಕ್ಕ ಕೆಪಿಸಿಸಿ ಗುರ್ಕಾರೆ ಡಿಕೆ ಶಿವಕುಮಾರ್ ಕುಡ್ಲಗು ಭೇಟಿ ಕೊಡ್ದಿತ್ತೆರ. ಫೆರ್ನಾಂಡಿಸೇರ್ನ ಕುಟುಂಬ ಸದಸ್ಯರನ್ನ ಬೊಕ್ಕ ವೈದ್ಯರಡ ಅಕುಲು ಪಾತ್ರಕತೆ ನಡಪಾದು ಆಸ್ಕರ್ರೇನ ಆರೋಗ್ಯದ ಬಗೆಟ್ ಪಿಂದೊಂಡೆರ. ಹುಷಾರಿಜ್ಜಂದೆ ಇತ್ತಿನ ಕುಡ್ಲದ ಏನೋಪೊಯ್ಯ ಆಸ್ಪತ್ರೆಡು ಪುನಃ ಮಾಜಿ ಕೇಂದ್ರ ಮಂತ್ರಿ ರಾಜ್ಯಸಭಾ ಸದಸ್ಯರು ಆಸ್ಕರ್ ಫೆರ್ನಾಂಡಿಸೇರನ್ನು ತುಯ್ಯರೆ ಆರೋಗ್ಯ ವಿಚಾರಿಪೆರೆ ಮಾಜಿ ಮುಖ್ಯಮಂತ್ರಿ ರಾಜ್ಯ ವಿಧಾನಸಭೆತ ಎದುರು ಪಕ್ಷದ ನಾಯಕಿ ಸಿದ್ದರಾಮಯ್ಯರು ಬೊಕ್ಕ ಕೆಪಿಸಿಸಿ ಗುರ್ಕಾರ್ಯರು ಡಿಕೆ ಶಿವಕುಮಾರ್ ಆಸ್ಪತ್ರೆಗೂ ಭೇಟಿ ಕೊಡ್ದು ಆಸ್ಕರ್ ಕುಟುಂಬದ ಕ್ರೀಡಾ ಮಾಹಿತಿ ದೆತ್ತೊಂಡೆರ. ಆಸ್ಕರ್ ಕುಟುಂಬದ ಸದಸ್ಯರಡ ಬೊಕ್ಕ ವೈದ್ಯರಡ ಪಾತ್ರಕತೆ ನಡಪಾಯರು. ಮಾಧ್ಯಮಲಿಡ ಡಿಕೆ ಶಿವಕುಮಾರ್ ಬೊಕ್ಕ ಸಿದ್ದರಾಮಯ್ಯರ ಪಾತಿರ್ದು ಆಸ್ಕರ್ ಕಾಂಗ್ರೆಸ್ ಪಕ್ಷದ ಒರಿ ನಿಷ್ಠೆದ ನಾಯಕೆ ಪಕ್ಷದ ಬೇತೆ ಬೇತೆ ಜವಾಬ್ದಾರಿಲೇನು ಸರಿಯಾದತ್ತು ಒನ್ನಾರು ಐಸಿಯುಡು ಪುನೀರ್ದಾವ್ರ ಅರೆನ ಆರೋಗ್ಯದ ಬಗೆಟ್ ಒಂತೆ ಪೋಡಿಗೆ ಉಂಡು ಆಸ್ಪತ್ರೆಡು ಎಡ್ಡೆ ರೀತಿಡು ತೂವೊಂದುಲ್ಲೆರ ಬೇಗ ಗುಣ ಅವಡಂದು ಪ್ರಾರ್ಥನೆ ಮಲ್ಪು ಅಂತ ಪಂಡೆರ. ಆರೋಗ್ಯ ಅವರು ಐಸಿಯುನಲ್ಲಿದ್ದಾರೆ. ಈ ಸೆಂಟರ್ ಅಬ್ಸರ್ವೇಷನ್ ಅದೇ ಡಾಕ್ಟರ್ ರಾಜ ಅನ್ನೋರು ಮತ್ತು ಇಲ್ಲಿರ್ತಕ್ಕಂಥ ನ್ಯೂರೋ ಸರ್ಜನ್ ದಿವಾಕರ್ ರಾವ್, ಡಾಕ್ಟರ್ ರಾಜ ಅವರೆಲ್ಲ ಕನ್ಸಲ್ಟ್ ಮಾಡ್ತಾ ಇದ್ದಾರೆ ವೆದರ್ ಇಟ್ ಕುಡ್ ಬಿ ಆಪರೇಟೆಡ್ ನಾಟ್ ಅಂತ. ಸೊ ಈ ಸೆಂಟರ್ ಡಯಾಲಿಸಿಸ್ ಅದಕ್ಕೆ ಒಂದು 2-3 ಡೇಸ್ ಅಬ್ಸರ್ವೇಷನ್ನು ಮಾಡಿ ಆಮೇಲೆ ಆಪರೇಷನ್ ಮಾಡಬೇಕು ಬೇಡ ಅಂತಕ್ಕಂಥ ತೀರ್ಮಾನ ಮಾಡ್ತಾರೆ. ಅದು ಉಪಯೋಗ ಆಗ್ತದಾ ಇಲ್ಲವೋ ಅಂತೆಲ್ಲ ವಿಚಾರ ಮಾಡಿ ಸೊ ಅಬ್ಸರ್ವೇಷನ್ ಮಾಡಿ ಆಮೇಲೆ ವಿಲ್ ಟೇಕ್ ಇಟ್. ರಾಜನ್ ಜೊತೆ ಮಾತಾಡಿದೆ, ನ್ಯೂರೋ ಸರ್ಜನ್ ಜೊತೆ ಮಾತಾಡಿದೆ, ಮಾವು ಜೊತೆ ಎಷ್ಟು ಅಬ್ಸರ್ವೇಷನಲ್ಲಿ ಇಟ್ಟಿದ್ದೀವಿ, ಅಬ್ಸರ್ವೇಷನ್ ನೋಡಿಕೊಂಡು ಅವ್ರು ಮಾತಾಡ್ತಾರೆ. ಪಕ್ಷದ ನಾಯಕರು ಮಾಜಿ ಮಂತ್ರಿ ಬೀರಮನಾಥ್ ರೈ ಪಕ್ಷದ ಬಾಕಿ ನಾಯಕರು ಕಾರ್ಯಕರ್ತರು ಒಟ್ಟಿಗಿತ್ತೆರ. ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸ್ ತೀರ್ದಿರಂದು ಸುಳ್ಳು ಸುದ್ದಿ ಪರಡ್ ನೀಡಿದವ್ರ ಅರೆನ ಕುಟುಂಬದ ಕುಲು ಅವೆಕ್ ಉತ್ತರ ಕೊಡ್ತೆರ. ಸಾಮಾಜಿಕ ಜಾಲತಾಣಲಿಡು ರಾತ್ರಿಡ್ದೆ ಇಂಚ ಸುದ್ದಿ ಅವನುಂಡು ಒಂದು ಸತ್ಯಾತ್ ಇಂಚಿನ ಸುಳ್ಳು ಸುದ್ದಿ ಎಂಕ್ಲೆಗ್ ಜಿಂಜ ಬೇಜಾರು ಉಂಡು ಮಲ್ತದುಂಡ ಅರೆಗ್ ಇತ್ತೆಲ ಮರ್ದು ನಡತೊಂದುಂಡು ಆರು ಹುಷಾರಾದ ಬರಿಯರೆ ನಟ್ಟೊಲ್ಲೆ ಪೊಕ್ಕಡೆ ಸುದ್ದಿ ಮಲ್ಪಡೆ ಎಂದು ಕುಟುಂಬ ಭಿನ್ನಾಯ್ತೊಂದುಂಡು. ಕುಡ್ಲದ ಏನಪೊಯ್ಯ ಆಸ್ಪತ್ರೆದ ಐಸಿಯುಡು ಪುನಃ ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸೇರನ್ನು ತುಯ್ಯರೆ ಒಡಿಪುದ ಶಾಸಕರು ರಘುಪತಿ ಭಟ್ ಬೊಕ್ಕ ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಆಸ್ಪತ್ರೆಗೂ ಭೇಟಿ ಕೊಡ್ದಿತ್ತೆರ. ಆಯ್ನತ್ ಬೇಗ ಗುಣ ಅದು ಇಲ್ಲು ಸೇರಿನಂಚಾವಡಂದು ದೇವರಡ ಪ್ರಾರ್ಥನೆ ಮಲ್ಪು ಅಂದು ಇರುವಿರ್ಲ ಫೆರ್ನಾಂಡಿಸೇರ್ನ ಕುಟುಂಬ ಸದಸ್ಯರಿಗೂ ಸಮಾಧಾನ ಪಂಡಿರ. ಮಾಜಿ ಕೇಂದ್ರ ಮಂತ್ರಿ ಆಸ್ಕರ್ ಫೆರ್ನಾಂಡಿಸರಿಗೂ ಹುಷಾರಿಜ್ಜಂದೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಅಡ್ಮಿಟ್ ಆದಿತ್ತದು ಅರೆನ ಆರೋಗ್ಯ ಕ್ಷೇಮ ವಿಚಾರಿಪರೆ ಪಕ್ಷದ ನಾಯಕರು ಭೇಟಿ ಕೊರೊಂದುಲ್ಲೆರು ಅಂಚನೆ ಬೇತೆ ಪಕ್ಷದ ಕುಲ್ಲ ಆರೋಗ್ಯ ವಿಚಾರಿತೊಂದುಲ್ಲೆರು. ಒಡಿಪು ಜಿಲ್ಲೆದಾರ ಆದುಪ್ಪುನ ಆಸ್ಕರ್ ಫೆರ್ನಾಂಡಿಸೇರ್ನ ಆರೋಗ್ಯ ವಿಚಾರಿಪರೆ ಒಡಿಪುದ ಶಾಸಕರು ರಘುಪತಿ ಭಟ್ರು ಬೊಕ್ಕ ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಭೇಟಿ ಕೊಡ್ದಿತ್ತೆರ. ಆಸ್ಕರ್ ಫೆರ್ನಾಂಡಿಸೇರ್ನ ಕುಟುಂಬದ ಕುಲು ಬೊಕ್ಕ ಡಾಕ್ಟರ್ಡ ಈ ನಾಯಕರು ಪಾತಿರ್ದು ಆರೋಗ್ಯದ ಬಗೆಟ್ ಪಿಂದೊಂಡೆರ. ಫೆರ್ನಾಂಡಿಸರಿಗೂ ಆಯ್ನತ್ ಬೇಗ ಗುಣ ಅವಡಂದು ಪ್ರಾರ್ಥನೆ ಮಲ್ಪು ಅಂದು ಅಕುಲು ಪಂತೆರ.
ನವಮಂಗಳೂರು ಬಂದರು ಮಂಡಳಿ ವತಿರ್ದು ಬೇಲದಕ್ಲೆಗ್ ಬೊಕ್ಕ ಅಕ್ಲೆನ ಕುಟುಂಬದಕ್ಲೆಗ್ ಕೊರೋನಾ ಲಸಿಕೆ ಕೊರ್ಪನ ಕಾರ್ಯಕ್ರಮ ಶುಕ್ರವಾರ ಪಣಂಬೂರ್ದ ಎನ್ಎಂಪಿಟಿ ಆಸ್ಪತ್ರೆಡ್ ನಡೆತಂಡ. ಜಿಲ್ಲಾಡಳಿತದ ಸಾಯುಡು ಜೂನ್ 6 ಸಾರ್ವಜನಿಕರಿಗೆ ಶಾಶ್ವತ ಕೊರೋನಾ ಲಸಿಕಾ ವಿಭಾಗ ಸುರು ಮಲ್ತದಿತ್ತದು ಇತ್ತೇನೆ 200 ಜನ ಉಪಯೋಗ ಮಲ್ತೊಂದೆರ. ಪಣಂಬೂರು ಎನ್ಎಂಪಿಟಿ ಆಸ್ಪತ್ರೆಡು ಶುಕ್ರವಾರ ನವಮಂಗಳೂರು ಬಂದರು ಮಂಡಳಿದ ಬೇಲೆದಕ್ಲೆಗ್ ಬೊಕ್ಕ ಅಕ್ಲಿನ ಕುಟುಂಬದಕ್ಲೆಗ್ ಕೊರೋನಾ ಇಂಜೆಕ್ಷನ್ ಕೊರ್ಪನ ಕಾರ್ಯಕ್ರಮ ನಡೆತಂಡ. ಜಿಲ್ಲಾಡಳಿತದ ಸಾಯುಡು ಎನ್ಎಂಪಿಟಿ ಆಸ್ಪತ್ರೆಡು ಸಾರ್ವಜನಿಕರಿಗೆ ಶಾಶ್ವತ ಕೊರೋನಾ ಲಸಿಕಾ ವಿಭಾಗ ಸುರು ಮಲ್ತದಿತ್ತದು ಇಡಮುಟ್ಟ 200 ಜನ ಪ್ರಯೋಜನ ದೆತೊಂದೆರ. ಆಸ್ಪತ್ರೆದ ಹಿರಿಯ ವೈದ್ಯಕೀಯ ಅಧಿಕಾರಿ ಡಾಕ್ಟರ್ ಭಾರತ್ ಪಾತೆರ್ದು ಜುಲೈ 12 ಎನ್ಎಂಪಿಟಿ ಮಂಡಳಿ ಬೇಲೆದಕ್ಕಲು ಬೊಕ್ಕ ಅಕ್ಲಿನ ಕುಟುಂಬ ವರ್ಗಗೂ ಧರ್ಮಗೂ ಕೊರೋನಾ ಇಂಜೆಕ್ಷನ್ ಕಾಂಡೇರ್ದ ಮಧ್ಯಾಹ್ನ ಮುಟ್ಟ ಕೊರೊಂದುಂಡು. 18 ವರ್ಷೋಡ್ದು 45 ಮುಟ್ಟದಕ್ಲೆಗ್ ಒಂಜಿ ಬೊಕ್ಕ ರಡ್ಡನೆ ಡೋಸು ಕೊರೊಂದುಂಡು. ಈ ಪೊರ್ತುಡು ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದುಂಡು ಪಂಡೆರ. Under the guidance of our Honorable Chairman, with the help of District Administration, NMPT had started a free COVID vaccination center in a view to control COVID-19 on 12th of July. And the timings are from 10 a.m. to 1 p.m. This is mainly it was initiated for the port employees, their families and all the workers of the port. And presently it is mainly for the public in open. So anybody can come and get vaccinated here. It's mainly as per the guidelines of the government, that's for 18 years plus and for 45 years old for the second dose. Both first and second dose are given here. It's well organized here. So far the response has been good. ಎನ್ಎಂಪಿಟಿ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಾತಿರ್ದು ಕೊರೋನಾ ರಡ್ಡನೆ ಹಂತನು ಎನ್ಎಂಪಿಟಿ ಸಂಸ್ಥೆ ಸಮರ್ಥವಾದ ಎದುರುಸಾದಂಡ. ಮಾರ್ಚಡ್ ಬೇತೆ ಬೇತೆ ವಿಭಾಗ ಮುಖ್ಯಸ್ಥರು ಬೊಕ್ಕ ಬೇಲೆದಕ್ಕಲು ಕೊರೋನಾ ಲಸಿಕೆ ಪಾಡ್ಪಾವಂದಿರ. ಏಪ್ರಿಲ್ ಮಂಡಳಿದ ಕಾರ್ಯಮಲ್ಪನ ಕಾಯಂ ಬೇಲೆದಕ್ಕಲು ಸೇರ್ದು ಪಿದೈ ಗುತ್ತಿಗೆ ಬೇಲೆದಕ್ಲೆಗ್ಲ ಕೊರೋನಾ ಪರೀಕ್ಷೆ ನಡಪಾದಂಡ. ಕೊರೋನಾ ಸಿಕ್ಕದ 30 ಜನಕ್ಲೆಗ್ ಕ್ವಾರಂಟೈನ್ಗ್ ಪಾಡ್ದು ಕೊರೋನಾ ಪರಡನ್ನಿನಂಚ ನಿಯಂತ್ರಣ ಮಲ್ತದಾನ್ ಪಂಡೆರ. This vaccination center is doing a very good public health service. Almost around 200 people from the nearby villages, these are the general public, not the NMPT staff, they are coming here and they are taking vaccination from the vaccination center being run by NMPT with the coordination of Government of Karnataka. And the feedbacks have been very good. People are very comfortable, very happy with the facilities here. Going forward, I am very sure that we will try to improve facilities further and render to more and more public in and around Penambur. ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿ ನೇತ್ರಾವತಿ ಕುಡ್ಲ ಬೊಕ್ಕ ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಫೌಂಡೇಶನ್ದ ಒಟ್ಟು ಸೇರಿಕೆಡು ಜುಲೈ 26 ಕದ್ರಿದ ಹುತಾತ್ಮ ಯೋಧರ್ನ ಸ್ಮಾರಕ ತಾಣುಡು ಕಾರ್ಗಿಲ್ ವಿಜಯೋತ್ಸವ ಅಟ್ಟಣೆ ಮಲ್ತದನಂದು ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿ ಜಿಲ್ಲಾ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಜೈನ್ ಸುದ್ದಿಕೂಟಡು ಪಂತೆರ. ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದ ಜಿಲ್ಲಾ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಜೈನ್ ಸುದ್ದಿಕೂಟೋಡು ಪಾತೆರ್ದು ಸಮಿತಿದ ನೇತ್ರಾವತಿ ವಲಯ ಕುಡ್ಲ ಬೊಕ್ಕ ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಫೌಂಡೇಶನ್ದ ಒಟ್ಟು ಸೇರಿಗೆಡು ಜುಲೈ 26 ಕಾಂಡೆ ಆಜರೇಕ್ ಕುಡ್ಲ ಕದ್ರದ ಹುತಾತ್ಮ ಯೋಧರ ಸ್ಮಾರಕ ತಾಣುಡು ಕಾರ್ಗಿಲ್ ವಿಜಯೋತ್ಸವ ನಡಪೆರುಂಡು. ಕಾರ್ಗಿಲ್ ಲಡೈಡು ಧೈರ್ಯ ಸಾಹಸ ಮಲ್ತದು ಶತ್ರು ಸೈನಿಕರಿಗೂ ಎದುರು ಸಿಂಹದಂಚ ಕಾದದು ಬೀರ ಮರಣ ಪಡಿ ನಕ್ಲೆನು ನೆಂಪು ಮಲ್ತೊಂದು ಅಕ್ಲೆಗೂ ಶ್ರದ್ಧಾನಮನ ಸಂದಾವಣೊಂದು ಪಂಡಿರ. ನನ್ನದ ಆಲ್ಮಗು ರಾಷ್ಟ್ರಭಕ್ತಿದ ಉಮೇದು ಕೊರ್ಪುನಂಚ ಈ ಕಾರ್ಯಕ್ರಮ ನಡಪಾಂಡು. ಸಂಸ್ಥೆದ ಯೂಟ್ಯೂಬ್ ಬೊಕ್ಕ ಫೇಸ್ಬುಕ್ ಕಾರ್ಯಕ್ರಮ ಸೀದಾ ಪ್ರಸಾರ ಆಪುಣೊಂದು ಅಶೋಕ್ ಕುಮಾರ್ ಜೈನ್ ಪಂಡೆರ. ಜುಲೈ 26ನೇ ತಾರೀಕಿಗೆ ನಡೆಯುವಂಥ ಕಾರ್ಗಿಲ್ ವಿಜಯ ದಿವಸವನ್ನು ಕಳೆದ ಅನೇಕ ವರ್ಷಗಳಿಂದ ಮಾಡ್ತಾ ಬರ್ತಾ ಇದ್ದೀವಿ. ಕದ್ರಿಯಲ್ಲಿರುವಂಥ ಸ್ಮಾರಕದಲ್ಲಿ ಅಲ್ಲಿ ನಾವು ಬೆಳಿಗ್ಗೆ ಈ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೀವಿ. ಕಳೆದ ಬಾರಿ ಮತ್ತು ಈ ಬಾರಿ ಈ ಕೊರೋನಾ ಅನ್ನುವಂಥ ಮಹಾಮಾರಿಯಲ್ಲಿ ಅಲ್ಲಿ ನೇರವಾಗಿ ಸೇರಲಿಕ್ಕೆ ಸಾಧ್ಯವಾಗದ ಕಾರಣ ಕಳೆದ ಬಾರಿ ಯೂಟ್ಯೂಬ್ ಮೂಲಕ ನಾವು ಇದನ್ನು ಪ್ರಸಾರ ಮಾಡಿದ್ದೇವೆ. ಈ ಬಾರಿನೂ ಇದೇ ಬರುವ ಸೋಮವಾರ ಜುಲೈ 26ನೇ ತಾರೀಕಿಗೆ ಕಾರ್ಗಿಲ್ ವಿಜಯೋತ್ಸವ ಅನ್ನುವಂಥ ಕಾರ್ಯಕ್ರಮವನ್ನು ಆ ಯುದ್ಧ ಸ್ಮಾರಕದಿಂದ ಯೂಟ್ಯೂಬ್ ಮತ್ತು ಫೇಸ್ಬುಕ್ ಮೂಲಕ ನೇರ ಪ್ರಸಾರ ಮಾಡುವಂಥ ಒಂದು ಸಂಕಲ್ಪವನ್ನು ಮಾಡಿದ್ದೇವೆ. ಉದ್ದೇಶ ಇಷ್ಟೇ, ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಗೂ ಈ ದೇಶಾಭಿಮಾನ, ದೇಶ ಜಾಗೃತಿ, ವೀರ ಯೋಧರ ಬಗ್ಗೆ ಅಭಿಮಾನ ಹುಟ್ಟಬೇಕು ಅನ್ನುವಂಥ ಉದ್ದೇಶದಿಂದ
ನಾವು ಇವತ್ತು ಆರಾಮವಾಗಿ ಜೀವನ ಮಾಡ್ತಾ ಇದ್ದರೆ ರಾತ್ರಿ ಹಗಲೆನ್ನದೆ -, ಡಿಗ್ರಿಯಲ್ಲೂ ದಿನದ 24 ಗಂಟೆನೂ ಆ ದೇಶವನ್ನು ಕಾಯುವಂಥ ವೀರ ಯೋಧರಿಂದ ನಾವು ಇಲ್ಲಿ ಇವತ್ತು ಆರಾಮವಾಗಿರಲಿಕ್ಕೆ ಸಾಧ್ಯ. ಅವರನ್ನು ನೆನಪು ಮಾಡುವಂಥ ಕೆಲಸ ನಮಗೆ ಯಾವಾಗಲೂ ಇದ್ದಾದರೆ ಮಾತ್ರ ಅವರ ನೆನಪಾಗುತ್ತೆ. 1-2 ತಿಂಗಳು ಮಾತ್ರ ಆ ನೆನಪು ಉಳಿತದೆ, ನಂತರ ನಾವು ಮರೆತು ಬಿಡ್ತೇವೆ. ಆದರೆ ಆ ನೆನಪು ನಮ್ಮಲ್ಲಿ ಶಾಶ್ವತವಾಗಿ ಉಳಿಬೇಕು. ಎಲ್ಲರಲ್ಲಿ ದೇಶಾಭಿಮಾನ, ವೀರ ಯೋಧರ ಬಗ್ಗೆ ಗೌರವ ಇರಬೇಕು ಅನ್ನುವಂಥ ಉದ್ದೇಶದಿಂದ ಈ ಒಂದು ಕಾರ್ಯಕ್ರಮವನ್ನು ನಾವು ಈ ಬಾರಿ ಮಾಡುವ ಸಂಕಲ್ಪವನ್ನು ಮಾಡಿದ್ದೇವೆ. ಸಮಿತಿ ಸಂಚಾಲಕಿಯರು ಗೋಕುಲ್ ದಾಸ್, ಲಕ್ಷ್ಮೀನಾರಾಯಣ, ಪೊಂಜೋಲಿನ ಸಂಚಾಲಕಿ ಭಾರತಿ, ದಯಾನಂದ ಕಟೀಲ್ ಸುದ್ದಿಕೂಟೊಡಿತ್ತರು. 2 ವರ್ಷದ್ದು ಡಬಲ್ ಇಂಜಿನ್ ಸರ್ಕಾರ ಒಂದು ಎಡ್ಡೆ ಆಡಳಿತ ಕೊರಿಯರೆ ಬಿಜೆಪಿ ದಕ್ಲೆಗ್ ಸಾಧ್ಯ ಆತಜೆ. ಎಡ್ಡೆ ಸರ್ಕಾರ ನಡಪಾಯರ ಸಾಧ್ಯ ಆವಂದಿ ನೀಡಿದವರ ಮುಖ್ಯಮಂತ್ರಿ ಬದಲಾವೊಂದುಲ್ಲೆರಂದು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಗುರ್ಕಾರ್ಯರು ಡಿಕೆ ಶಿವಕುಮಾರ್ ಕೋಂಗಿ ಮಲ್ತದೆರ. ಆರು ಕುಡ್ಲಡು ಸುದ್ದಿಗಾರರ ಪಾತಿರಿಯರು. ಕುಡ್ಲಗ್ ಬತ್ತಿನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಗುರ್ಕಾರ್ಯರು ಡಿಕೆ ಶಿವಕುಮಾರ್ ಸುದ್ದಿಗಾರರ ಪಾತಿರ್ದು 2 ವರ್ಷಡು ಡಬಲ್ ಇಂಜಿನ್ ಸರ್ಕಾರ ಒಂದು ಎಡ್ಡೆ ಆಡಳಿತ ನಡಪಾಯರೆ ಬಿಜೆಪಿ ದಕ್ಲಿಗೆ ಆತಿಜೆ. ಎಡ್ಡೆ ಸರ್ಕಾರ ಕೊರಿಯರೆ ಸಾಧ್ಯ ಆವಂದಿ ನೀಡಿದವರ ಮುಖ್ಯಮಂತ್ರಿ ಬದಲಾವೊಂದುಲ್ಲೆರಂದು ಕೋಂಗಿ ಮಲ್ತೆರ. ಬಿಜೆಪಿದ ಆಡಳಿತ ಸರಿಜ್ಜಿ ಅಧಿಕಾರ ನಡೆದು ಬತ್ತಿನ ಗ್ರಾಮ ಪಂಚಾಯತ್ ವಿಧಾನಸೌಧ ಮುಟ್ಟ ಏರ್ಲ ಅರೆನ ಪಾತ್ರಕ್ಕೆ ಎನುಜಿರ. ಇತ್ತೆ ಅಮಸರುಡು ಅನುದಾನ ಬಿಡುಗಡೆ ಆವೊಂದುಂಡು, ಫೈಲ್ಗ್ ದಸ್ಕತ ಬೂರೊಂದುಂಡು, ಬೇತೆ ಬೇತೆ ಇಲಾಖೆದ ಫೈಲ್ ಕ್ಲಿಯರ್ ಆವೊಂದುಂಡು ಆರು ದೂರಿಯೇರ. ಬಜೆಟ್ ಏತು ದುಡ್ಡು ದೀತರು ಇತ್ತೆ ಏತ್ ಕ್ಲಿಯರ್ ಆವೊಂದುಂಡು. 2 ವರ್ಷಡು ಏತ್ ಆತನೊಂದು ಪ್ರಶ್ನೆ ಮಲ್ತಿನ ಡಿಕೆ ಶಿವಕುಮಾರ್ ಈ ಬಗೆಟ್ ತಾನು ದಾಖಲೆ ಇತ್ತದು ಅಸೆಂಬ್ಲಿಡ್ ಪಾತಿರ್ವೆ. ಎಂಕ್ಲೆನ ಕಾಂಗ್ರೆಸ್ ಪಕ್ಷಗೂ ಏರಾಂಡಲ ಬರ್ಪಿರಿಂದಾಂಡ ಅರ್ಜಿ ಪಾಡಡ್ ಐಡಿದು ಬೊಕ್ಕ ಕುಲ್ಲುದು ಪಾತಿರ್ಗ ಇತ್ತೆ ಆ ಬಗೆಟ್ ಪಾತಿರು ಜಿಂದ್ ಆರ್ಪಂಡಿರೋ. ಯಾಕೆ ಚೀಫ್ ಮಿನಿಸ್ಟರ್ ಚೇಂಜ್ ಆಗಿ ಕೊಟ್ಟಿದ್ದಾರೆ ಅಂದ್ರೆ ಈ ರಾಜ್ಯದಲ್ಲಿ ಒಳ್ಳೆ ಸರ್ಕಾರ ಕೊಡಕ್ಕಾಗಿಲ್ಲ ಅಂತ. 2 ವರ್ಷದಲ್ಲಿ ಡಬಲ್ ಇಂಜಿನ್ ಸರ್ಕಾರ ಇಟ್ಕೊಂಡು ಒಳ್ಳೆ ಆಡಳಿತ ಕೊಡಕ್ಕಾಗಲಿಲ್ಲ ಅಂತ ಅಂದಮೇಲೆ ಈ ಪಕ್ಷಕ್ಕೆ ಎಲ್ಲಿದೆ ಗೌರವ? ಯಾವ ರೀತಿ ಕಿತ್ತಾಟ, ಎಷ್ಟು ಜನ ಚೀಫ್ ಮಿನಿಸ್ಟರ್ಗಳು, ಎಷ್ಟು ಜನ ಇದು, ಬಟ್ ಏನೇ ಅವ್ರದ್ದೇ ಅವ್ರ ಪಾರ್ಟಿ ವಿಚಾರ, ನಾವು ಇಂಟರ್ಫಿಯರ್ ಆಗಿ ಹೋಗಲ್ಲ. ಆದ್ರೆ ಜನಕ್ಕೆ ಅಡ್ಮಿನಿಸ್ಟ್ರೇಷನ್ ಏನಾಯ್ತು? ಅಡ್ಮಿನಿಸ್ಟ್ರೇಷನ್ ಏನಾಯ್ತು? ಯಾವ ಅಧಿಕಾರಿಗಳು ಮಾತು ಕೇಳ್ತಾರೆ? ಕೆಳಗಡೆ ಯಾರು ಗ್ರಾಮ ಪಂಚಾಯತಿ ಹಿಡಿದು ವಿಧಾನಸೌಧದಲ್ಲಿ ಕೂತವರು ಯಾರ ಮಾತು ಕೇಳಲ್ಲ. ಕರಪ್ಷನ್, ಆಮೇಲೆ ಎಲ್ಲ ಸ್ಯಾಂಕ್ಷನ್ಗಳು ಏನ್ ತರಾತುರಿ ಏನೆಲ್ಲ ಫೈಲ್ಗಳು ಸೈನ್ ಆಗ್ತಾ ಇದೆ. ಇರಿಗೇಷನ್ ಡಿಪಾರ್ಟ್ಮೆಂಟು, ಅಯ್ಯೋ ನಾನು ಈಗ ಮಾತಾಡಕ್ ಹೋಗಲ್ಲ. ಇರಿಗೇಷನ್ ಡಿಪಾರ್ಟ್ಮೆಂಟು, ಬೇರೆ ಡಿಪಾರ್ಟ್ಮೆಂಟ್ ಎಷ್ಟು ಫೈಲ್ಗಳು ಕ್ಲಿಯರ್ ಆಗ್ತಾ ಇದೆ, ಎಷ್ಟು ಬಜೆಟ್ ಅಲ್ಲಿ ಎಷ್ಟು ದುಡ್ಡು ಇಟ್ಟಿದ್ರಿ ಮುಖ್ಯಮಂತ್ರಿಗಳು, ಈಗ ಎಷ್ಟು ಕ್ಲಿಯರ್ ಆಗಿದೆ, 2 ವರ್ಷದಿಂದ ಎಷ್ಟಾಗಿದೆ. ಸೊ ಈಗಿಲ್ಲ, ನನಗೆ ಅಸೆಂಬ್ಲಿ ಬರಲಿ ಡಾಕ್ಯುಮೆಂಟೇಶನ್ ತಗೋತೀನಿ. ಯಾಕೆಂದ್ರೆ ಏನು ಕ್ಲಿಯರ್ ಮಾಡಿದ ತಕ್ಷಣ ಯಾರು ಕೆಲಸ ಮಾಡೋಕ್ಕಾಗಲ್ಲ, ಅದಕ್ಕೆಲ್ಲ ಬೇಕಾದಷ್ಟು ಪ್ರೊಸೀಜರ್ ಇದೆ. ದಲಿತರನ್ನು ಮುಖ್ಯಮಂತ್ರಿ ಮಲ್ಪುಲೆ ಎಂದು ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಸವಾಲ್ ಪಾಡ್ದಿತ್ತೆರ. ಎಂಕ್ಲೆನ ಪಕ್ಷದ್ದು ಏತೋ ಜನ ದಲಿತರು ಸಿಎಂ ಆತೆರ. ಬಿಜೆಪಿ ಪಕ್ಷದ್ದು ದಲಿತರನ್ನು ಮುಖ್ಯಮಂತ್ರಿ ಮಲ್ಪುಲೆ ಎಂದು ಸವಾಲ್ ಪಾಡಿನ ರಾಜ್ಯ ವಿಧಾನಸಭೆತ ಎದುರು ಪಕ್ಷದ ನಾಯಕರು ಸಿದ್ದರಾಮಯ್ಯರು ಬಿಜೆಪಿ ಸರ್ಕಾರದ ಆಡಳಿತ ಸರಿ ಇಜ್ಜಿ ಯಡಿಯೂರಪ್ಪರನ್ನು ಮುಖ್ಯಮಂತ್ರಿ ತಾನೊಡ್ದು ದೆಪ್ಪುವರಿಗೆ ನನ್ನ ಬರ್ಪು ನಾಯಲ ಭ್ರಷ್ಟೇನೆ ಆದುಪ್ಪೇನ್ ಪಂತೆರ. ಆರು ಕುಡ್ಲಡು ಸುದ್ದಿಗಾರರ ಪಾತಿರಿಯರು. ಆಸ್ಕರ್ ಫೆರ್ನಾಂಡಿಸಿರ್ನ ಆರೋಗ್ಯ ವಿಚಾರಿಪರೆ ಕುಡ್ಲಗ್ ಬತ್ತಿನ ಮಾಜಿ ಮುಖ್ಯಮಂತ್ರಿ ಇತ್ತೆದ ವಿಧಾನಸಭಾ ಎದುರು ಪಕ್ಷ ನಾಯಕರು ಸಿದ್ದರಾಮಯ್ಯರು ಸುದ್ದಿಗಾರರ ಪಾತಿರ್ದು ಬಿಜೆಪಿಗೂ ಜನಕ್ಲಿನ ಬಗಿಟ್ಟು ಕಾಳಜಿ ಇಜ್ಜಿ ದುಂಬುಲ ಇಜ್ಜಾಂಡ್ ನನ್ನ ಮಿತ್ತಲ ಬರಿಯರೆ ಸಾಧ್ಯ ಇಜ್ಜಿ 2014 ಮಿಟ್ಟು ಬತ್ತಿನ ಬೊಲ್ಲದ ಪರಿಹಾರನು ಯಡಿಯೂರಪ್ಪರು ನನಲಾ ಕೊರ್ತುಜೇರು. ಇತ್ತೆ ಮಾತ ಕಡಿಟ್ಲ ಬರ್ಸ ಬತ್ತದು ಜನ ಬೊಲ್ಲಗು ಪೋತೇರು ಇಲ್ಲು ಬೂರ್ದುಂಡು. ಯುದ್ಧದಂಚ ಕೆಲಸ ಮಲ್ಪುನ ಬದಲು ಮುಖ್ಯಮಂತ್ರಿ ಬದಲಾವಣೆಡು ಬಿಜೆಪಿ ನಾಯಕರು ಉಳ್ಳಿருந்து 6 ಏವ್ರಡು ಪಾತಿರಿಯರು. ಇತ್ತೆ ಯಡಿಯೂರಪ್ಪರೇನು ಬದಲ್ ಮಲ್ಪೆರಿಗೆ ಅಂಡ ಕುಡ ಬರ್ಪುನಾಯಲ ಭ್ರಷ್ಟೇನೆ ಆದುಪ್ಪೆ. ಸರ್ಕಾರದ ವಿಚಾರಡು ಒವ್ವೇ ಮಠಾಧೀಶರು ಕೈಪಾಡೆರೆ ಬಲ್ಲಿ ಮುಲ್ಪ ಜನಾಭಿಪ್ರಾಯ ಮುಖ್ಯ. ಪಕ್ಷದ ಉಲಾಯದ ವಿಚಾರಡು ಏರ್ಲ ಕೈಪಾಡೆರೆ ಬಲ್ಲಿಯಿಂದ ಅರ್ಪಂಡೆರ. ಮಾತೆರ್ಲ ಒಟ್ಟಾದ ಭ್ರಷ್ಟ ಬಿಜೆಪಿ ಸರ್ಕಾರ ಬದಲ್ಪುಲೆಂದು ರಾಹುಲ್ ಗಾಂಧಿ ಪಂತೆರ. ಎಂಕುಲು ಆ ಬಗೆಟ್ ಪ್ರಯತ್ನ ಮಲ್ಪುವ 1 ತಿಂಗಳುಡ್ದು ದುಂಬೆ ಮುಖ್ಯಮಂತ್ರಿ ಬದಲಾಪೆರೆಂದು ಯಾನ್ ಪಂಡದಿತ್ತೆ. ತನ್ಕ್ ಹೈಕಮಾಂಡ್ ಮೂಲದ ಮಾಹಿತಿ ಇತ್ತನು ಅಂಡ ಏರು ಮುಖ್ಯಮಂತ್ರಿ ಆಪೆರೆಂದು ಮಾಹಿತಿ ಇಜ್ಜಿ ಏರೇನು ಮುಖ್ಯಮಂತ್ರಿ ಮಲ್ಪೆರೆಂದು ನಳಿನ್ ಕುಮಾರ್ ಕಟೀಲ್ಗ್ ತಾನು ಸವಾಲ್ ಪಾಡುವೆ. ದಲಿತರೇನೇ ಮುಖ್ಯಮಂತ್ರಿ ಮಲ್ಪಡೆಂದು ದುಂಬು ಎಂಕ ಪಂಡದಿತ್ತೆರು. ಎಂಕ್ಲೆಡ ಎತೋ ಜನ ದಲಿತರು ಮುಖ್ಯಮಂತ್ರಿ ಆತೆರು. ಕಟೀಲ್ ದಲಿತರೇನು ಮುಖ್ಯಮಂತ್ರಿ ಮಲ್ಪಡೆಂದು ಸಿದ್ದರಾಮಯ್ಯರು ಸವಾಲ್ ಪಾಡಿಯರು. 2 ವರ್ಷಗಳಾದರೂ ಕೂಡ 2019 ಬಂದಂತ ಪ್ರವಾಹದಿಂದ ಜನ ಏನು ಕಷ್ಟ ಸಿಕ್ಕಾಗ
ಅದನ್ನೇ ಪರಿಹಾರ ಕೊಟ್ಟಿಲ್ಲ. ಈಗ ಯುದ್ಧೋಪಾದಿನಲ್ಲಿ ಎಲ್ಲ ಕಡೆ ಮಳೆ ಬಂದು ಜನಗಳ ಕಷ್ಟದ ಸಿಕ್ಕಾಕೊಂಡಿದ್ದಾರೆ. ಬಹಳ ಜನ ನೀರಿನಲ್ಲಿ ಕೊಚ್ಚೋಗಿದ್ದಾರೆ, ಪ್ರಾಣಿಗಳು ಕೊಚ್ಚೋಗಿದ್ದಾವೆ, ಮನೆಗಳು ಬಿದ್ದೋಗಿದ್ದಾವೆ. ಯುದ್ಧೋಪಾದಿಯಲ್ಲಿ ಕೆಲಸ ಮಾಡಬೇಕು. ಈಗ ಅವರು ಮುಖ್ಯಮಂತ್ರಿ ಬದಲಾವಣೆ ಮಾಡ್ಕೊಳ್ತಾ ಕೂತಿದ್ದಾರೆ. ಇನ್ನೊಬ್ಬ ಮುಖ್ಯಮಂತ್ರಿ ಯಾರು ಬರ್ತಾನೆ ಅಂತ ಗೊತ್ತಿಲ್ಲ. ಇವನ್ ಚೇಂಜ್ ಮಾಡ್ತಾ ಇದೆ, ಯಡಿಯೂರಪ್ಪನ ಚೇಂಜ್ ಮಾಡ್ತಾ ಇದೆ. ಯಾರೇ ಚೇಂಜ್ ಮಾಡಿದ್ರು ಕೂಡ ಬಿಜೆಪಿ ಇಸ್ ಎ ಕರಪ್ಟ್ ಪಾರ್ಟಿ, ಕರಪ್ಟ್ ಗೌರ್ಮೆಂಟ್. ಯಾರನ್ನ ಚೀಫ್ ಮಿನಿಸ್ಟರ್ ಮಾಡ್ತಾರೋ ಗೊತ್ತಿಲ್ಲ. ಅವನು ಬರೋನು ಕೂಡ ಕರಪ್ಟ್ ಆಗಿರ್ತಾನೆ. ಅದರಿಂದ ಈ ಪಾರ್ಟಿ ಎಷ್ಟು ಜಾಗ್ರತೆ ತೊಲಗಿದ್ರೆ ಈ ರಾಜ್ಯಕ್ಕೆ ಒಳ್ಳೆಯದು. ತೊಲಗಬೇಕು. ಯಾರೇ ಮಠಾಧೀಶರಾಗಲಿ ರಾಜಕಾರಣಕ್ಕೆ ಅವರು ಕೈ ಹಾಕಬಾರ್ದು. ಅವ್ರ ಅಭಿಪ್ರಾಯ ಹೇಳೋದು ಬೇರೆ ವಿಚಾರ, ಆದರೆ ಜನರ ಅಭಿಪ್ರಾಯ ಇದೆಯಲ್ಲ ಅದು ಬಹಳ ಮುಖ್ಯ. ದಿ ಮ್ಯಾಂಡೇಟ್ ಆಫ್ ದಿ ಪೀಪಲ್ ಈಸ್ ವೆರಿ ಇಂಪಾರ್ಟೆಂಟ್. ದಿ ಒಪಿನಿಯನ್ ಆಫ್ ದಿ ಪೀಪಲ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಇನ್ ಡೆಮೋಕ್ರಸಿ. ಅದರಿಂದ ಇಂಟರ್ನಲ್ ಅಫೇರ್ಸ್ನಲ್ಲಿ, ಪಾರ್ಟಿ ಇಂಟರ್ನಲ್ ಅಫೇರ್ಸ್ನಲ್ಲಿ ಯಾರು ಇಂಟರ್ಫಿಯರ್ ಆಗೋದು ಸರಿ. ರಾಷ್ಟ್ರಭಕ್ತ ನಾಗರಿಕ ವೇದಿಕೆ ಸುರತ್ಕಲ್ದ ನಿಲೆಟ್ಟು ಜುಲೈ 20 ಬಯ್ಯ 6 ಗಂಟೆಗೆ ಇಡ್ಯಾ ಶ್ರೀ ಮಹಾಲಿಂಗೇಶ್ವರ ದೇವಲ್ಯಡು ಕಾರ್ಗಿಲ್ ವಿಜಯೋತ್ಸವ ದೀವೊಂದ ಈ ಪೊರ್ತುಡು ಸೈನಿಕರನ 13 ಕುಟುಂಬಗೂ 3.4 ಲಕ್ಷ ರೂಪಾಯಿ ಪಟ್ಟುಡು 4 ಯೋಧರಿಗೂ ತಮ್ಮನದ ಮರ್ಯಾದೆ ಮಲ್ಪುಣೊಂದು ವೇದಿಕೆದ ಗುರ್ಕಾರ್ಯರು ಸತ್ಯಜಿತ್ ಸುರತ್ಕಲ್ ಸುದ್ದಿ ಕುಟೋಡು ತೆರಿಪಾದೆರ. ರಾಷ್ಟ್ರಭಕ್ತ ನಾಗರಿಕ ವೇದಿಕೆ ಸುರತ್ಕಲ್ದ ಗುರ್ಕಾರ್ಯರು ಸತ್ಯಜಿತ್ ಸುರತ್ಕಲ್ ಸುದ್ದಿ ಕುಟೋಡು ಪಾತಿರ್ದು ಸುರತ್ಕಲ್ದ ಇಡ್ಯಾ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಜುಲೈ 20 ಬಯ್ಯ 6 ಗಂಟೆಗೆ ಕಾರ್ಗಿಲ್ ವಿಜಯೋತ್ಸವ ದೀವೊಂದ ಕರಿನ 7 ವರ್ಷದಿಂದ ಸುರತ್ಕಲ್ಡ್ ಕಾರ್ಯಕ್ರಮ ನಡಪವೊಂದು ಬೈದ. ಕೊರೋನಾ ಸಮಸ್ಯೆ ಇರ್ದು ಕರಿನ ವರ್ಷ ಶಾಲಾ ಕಾಲೇಜ್ ಜೋಕ್ಲಿಗ್ ಪಂತುಲಿನ ನಡಪಾದಜಿ ಅಂಡಲ 16 ಜನ ಸೈನಿಕರನ ಕುಟುಂಬಗೂ 3 ಲಕ್ಷ ರೂಪಾಯಿ ಪಟ್ಟದ. ಈ ಸರ್ತಿ 13 ಕುಟುಂಬಗೂ 3.4 ಲಕ್ಷ ರೂಪಾಯಿ ಪಟ್ಟರೆ ಉಂಡು ಕೂಡ 2 ಕುಟುಂಬಗೂ ಒದಗಾಯಿರ್ಲ ಚಿಂತನೆ ಮಲ್ತದಾನ್ ಪಡ್ಡೆರ. ಯೋಧರಾಯ್ನ ನಾಯಕ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ, ಕಿಶನ್ ಕುಮಾರ್ ರಾವ್, ವಿಜಯನ್ ಕೆ, ಅರವಿಂದ್ ಭಟ್ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ಪುಂಡು. ಇಡ್ಯಾ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ರಮಾನಂದ ಭಟ್ರು ಕಾರ್ಯಕ್ರಮ ಉದಿಪನ ಮಲ್ಪುವೆರ. OMPLದ ನಿವೃತ್ತ ಸಿಇಒ SS ನಾಯಕ್ ಗುರ್ಕಾರ್ಮೆ ವಹಿಸುವೆರ. ಯೋಧರು ನಾಯಕ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮಲ್ಲ ಬಿನ್ನೆರಾದ ಪಾಲ್ದೆತೊನ್ವೆರೆಂದು ಸತ್ಯಜಿತ್ ಸುರತ್ಕಲ್ ತೆರಿಪಾಯಿರ. 2014ನೇ ಸಭೆಯಲ್ಲಿ ಪ್ರಾರಂಭ ಆದಂತಹ ಈ ಒಂದು ಕಾರ್ಗಿಲ್ ವಿಜಯೋತ್ಸವ ಕಾರ್ಯಕ್ರಮ ನಾಳಿನ ದಿವಸ 8ನೇ ಕಾರ್ಯಕ್ರಮ ಇಡ್ಯಾ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಡೆದಿದೆ. ಬಹಳ ಯಶಸ್ವಿಯಾಗಿ ನಾವು ಅಂದುಕೊಂಡ ರೀತಿಯಲ್ಲಿ ಯಾವೊಂದು ಗುರಿಯನ್ನು ಇಟ್ಟುಕೊಂಡು ಇದರ ಆಯೋಜನೆ ಆಗಿತ್ತು. ಹೈಸ್ಕೂಲು, PU, ಕಾಲೇಜು ವಿದ್ಯಾರ್ಥಿಗಳಲ್ಲಿ ವಿದ್ಯಾರ್ಥಿ ದಿವಸದಲ್ಲಿ ಮಕ್ಕಳಿಗೆ ಸೈನ್ಯದ ಬಗ್ಗೆ ತಿಳಿಸಬೇಕು, ಸೈನ್ಯದ ಬಗ್ಗೆ ಆಸಕ್ತಿ ಹುಟ್ಟುವ ಹಾಗೆ ಮಾಡಬೇಕು ಮತ್ತು ನಮ್ಮ ದೇಶದ ವೀರ ಸೈನಿಕರ ಹೋರಾಟವನ್ನು ಈ ಸಮಾಜಕ್ಕೆ, ಮುಂದಿನ ಸಮಾಜಕ್ಕೆ ತಿಳಿಸಬೇಕು ಅನ್ನುವ ದೃಷ್ಟಿಯಿಂದ ಹಮ್ಮಿಕೊಂಡಂಥ ಕಾರ್ಯಕ್ರಮ ಇವತ್ತು ಯಶಸ್ವಿಯಾಗಿ 7ನೇ ವರ್ಷವನ್ನು ಮುಕ್ತಾಯಗೊಳಿಸಿ 8ನೇ ವರ್ಷಕ್ಕೆ ನಾಳೆ ಪಾದಾರ್ಪಣೆ ಮಾಡಿದೆ. ರಾಷ್ಟ್ರಭಕ್ತ ನಾಗರಿಕ ವೇದಿಕೆದ ಮರ್ಯಾದಿ ಕುರ್ಕಾರ್ಯರು ಕಡಂಬೋಡಿ ಮಹಾಬಲ ಪೂಜಾರಿ, ಪ್ರಧಾನ ಕಾರ್ಯಂತಿರು ಮಹೇಶ್ ಮೂರ್ತಿ ಸುರತ್ಕಲ್, ಯಶ್ಪಾಲ್ ಸಾಲ್ಯಾನ್ ಚಿತ್ರಾಪುರ, ಲೋಕೇಶ್ ಕೋಡಿಕೆರೆ ಸುದ್ದಿ ಕೊಟ್ಟಡಿದ್ದೆರ. ಬಂಟ್ವಾಳ ತಾಲೂಕದ ಕುದ್ರೆ ಬೊಟ್ಟುಡು ಬೈಕ್ಗೆ ಲಾರಿ ಎಡ್ತದು ಪದರಾಡಾನಗ ಸುದ್ದಿ ತಿಕ್ಕದು ಟ್ರಾಫಿಕ್ SI ರಾಜೇಶ್ KV ದುಂಬಾಳ್ತಿಡ್ ಪೊಲೀಸರು ಲಾರಿನ ಬೆರಿಪತ್ತದು BC ರೋಡ್ ಸರ್ಕಲ್ ದಲ್ಪ ಲಾರಿನ ಉಂತಾದ ಕೇಸ್ ಪಾಡ್ನ ಸಂಗತಿ ನಡೆತದ. ಬೈಕ್ ಡಿತ್ತಿನ ಹರೆಕಡ ಪಾವರ್ದ ಮೊಹಮ್ಮದ್ ತೌಸಿಫ್ಗೆ ಜೋರ್ದ ಪೆಟ್ಟಾದಿತ್ತದು ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದನ. ಬಂಟ್ವಾಳ ತಾಲೂಕುದ ಕುದ್ರೆ ಬೊಟ್ಟುಡು ಬೈಕ್ಡ್ ಪೋವಂದಿತ್ತಿನ ಒರಿಯಗ್ ಲಾರಿ ಇಡ್ತದು ಲಾರಿ ಡ್ರೈವರ್ ಪದ್ರಾಡಾನಗ ಟ್ರಾಫಿಕ್ SI ರಾಜೇಶ್ KV ದುಂಬಾಳ್ತಿಡ್ ಪೊಲೀಸರು ಬೆರಿಪತ್ತದು ಲಾರಿ ಡ್ರೈವರನ್ನು ಪತ್ತದೆರ. ಪೆಟ್ಟಾಯ್ನಾರು ಹರಿಕಳ ಪಾವರ್ದ ಜವಣೆ ಮೊಹಮ್ಮದ್ ತೌಸಿಫ್ ಜೋರಾದ ಪೆಟ್ಟಾಯಿನ ಅರೆನು ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದನ. ಕುದ್ರೆ ಬೊಟ್ಟುಡು ಲಾರಿ ಬೈಕ್ದ ಪಿರೌಡೆ ಬರೋಂದಿತ್ತದು ಬೈಕ್ಗೆ ಎಡ್ತದು ಪದ್ರಾಡಾನಗ ಊರ್ದಕಲು ಲಾರಿ ನಂಬರ್ ತೂದು ಪೊಲೀಸರಿಗೂ ಮಾಹಿತಿ ಕೊಡ್ತೇರ. ಅಪಗನೆ ಕಾರ್ಯಗುದತ್ತಿನ SI ರಾಜೇಶ್ ಬೊಕ್ಕ ಪೊಲೀಸರು ಕಾರ್ಯಾಚರಣೆ ನಡಪಾದು BC ರೋಡ್ ಸರ್ಕಲ್ ದಲ್ಪ ಲಾರಿನು ಉಂತಾದು ಕೇಸ್ ಪಾಡಿಯರ. ಬೈಕ್ಗೆ ಲಾರಿ ಎಡ್ತಿನವು CC ಕ್ಯಾಮರಡು ತೋಜಿದನ.
ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಬತ್ತಿನ ತುಮಕೂರು ಜಿಲ್ಲೆ ಚಿಕ್ಕನಾಯಕನಹಳ್ಳಿ ಗ್ರಾಮದ ಬೈರಲಿಂಗನಹಳ್ಳಿದ ಗಂಗಮ್ಮ ಪನ್ಪುನ ಭಕ್ತಿರ್ನ 17 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಪದ್ದಿ ಕಂಡದು ಪೋತುಂಡು. ಜುಲೈ 20 ಸುಬ್ರಹ್ಮಣ್ಯಗೂ ಬತ್ತದು 21 ಕಾಂಡೆ ದೇವಲ್ಯಗೂ ಪೋದು ಪಿರ ಬತ್ತದು ಹೋಟೆಲ್ಗೂ ಪೋದು ಪುನಗ ಪೊಂಜೋನ ಬ್ಯಾಗ್ನು ಕಲ್ವೆ ರಟ್ಟಾದೆ. ಈ ಬಗೆಟ್ಟು ಸುಬ್ರಹ್ಮಣ್ಯ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತದು ತನಿಖೆ ಮಲ್ತೊಂದುಲ್ಲೆರ. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಬತ್ತಿನ ಪೊಂಜು ಭಕ್ತರು ಉರ್ತಿನ ಬಂಗಾರ ಕಂಡದಿನ ವರದಿಯಾತನ. ದೇವಸ್ಥಾನದ ಕೈತಲ್ದ ಹೋಟೆಲಡು ತೆನಸು ತಿನ್ನಗ 17 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಕಂಡದು ಪೋತುಂಡು. ಒಂದು ಸಿಸಿಟಿವಿಡ್ಲ ತೋಜಿದಂಡು. ತುಮಕೂರು ಜಿಲ್ಲೆ ಚಿಕ್ಕನಾಯಕನಹಳ್ಳಿ ಗ್ರಾಮದ ಬೈರೇಲಿಂಗನಹಳ್ಳಿದ ಗಂಗಮ್ಮ ಬಂಗಾರ ಕಳೆ ಹೊಂದಿರ. ಜುಲೈ 20 ಕುಟುಂಬದ ಒಟ್ಟಿಗೂ ಸುಬ್ರಹ್ಮಣ್ಯ ಕ್ಷೇತ್ರಗೂ ಬತ್ತದು ಖಾಸಗಿ ವಸತಿ ಗೃಹಟಿತ್ತೇರ. ಮನದಾನಿ ದೇವಸ್ಥಾನಕ್ಕೆ ಪೋದು 5 ಬೊಕ್ಕ ಹೋಟೆಲ್ಗೆ ಪೋತೇರ. ರಥ ಬೀದಿದ ಹೋಟೆಲ್ಡು ತಾನು ಕುಲ್ಲುದಿನ ಬರಿಟ್ಟೆ ಬ್ಯಾಗ್ ದೀದಿತ್ತೆರಿಗೆ ಟೊಪ್ಪಿ ಪಾಡ್ದಿತ್ತಿನ ಕಲ್ವೆ ಬ್ಯಾಗ್ ಲಕ್ಕಾದು ಹೋಟೆಲ್ ಹಿಡ್ದು ಪಿದೈ ಪೋಯಿನವು ಸಿಸಿಟಿವಿಡು ತೋಜಿದನ. ಸುಬ್ರಹ್ಮಣ್ಯ ಪೊಲೀಸ್ ಸ್ಟೇಷನ್ ಕೇಸ್ ತೆತ್ತೊಂದು ತನಿಖೆ ದುಂಬರಿದನ. ಕೆಲವು ದಿನಗಳಿಡ್ದುಂಬು ಲೋಕಾರ್ಪಣೆ ಮಲ್ತದಿನ ಬ್ಯಾರಿ ಭಾಷೆದ ಹೊಸ ಲಿಪಿಕ್ ಸಂಬಂಧಪಟ್ಟಿನ ಆಪ್ ಹ್ಯಾಕ್ ಆತಿನ ಸಂಗತಿ ನಡೆತದಂಡ. ಈ ಬಗೆಟ್ಟು ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ರಹೀಂ ಉಚ್ಚಿಲ ಕುಡ್ಲನಗರದ ಕ್ರೈಮ್ ಸ್ಟೇಷನ್ಗೂ ದೂರು ಕೊರ್ದು ಆಪ್ ಮಲ್ತಿನಕಲು ಏರೆಂದು ತನಿಖೆ ಸಾಗದಂಡ. ಕೆಲವು ದಿನೊಡ್ದುಂಬು ಲೋಕಾರ್ಪಣೆ ಮಲ್ತದಿನ ಬ್ಯಾರಿ ಭಾಷೆದ ಹೊಸ ಲಿಪಿಕ್ ಸಂಬಂಧಪಟ್ಟಿನ ಆಪ್ನ್ನು ಹ್ಯಾಕ್ ಮಲ್ತದಿರಂದು ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ರಹೀಂ ಉಚ್ಚಿಲ ಕುಡ್ಲಾ ನಗರದ ಸೈಬರ್ ಕ್ರೈಮ್ ಸ್ಟೇಷನ್ಗೆ ದೂರು ಕೊಡ್ತಿರ. ಜುಲೈ 14 ಬ್ಯಾರಿ ಭಾಷೆದ ಲಿಪಿಕ್ ಬದಲು ಮಲ್ಪುನ ವೆಬ್ಸೈಟ್ ಶುರು ಮಲ್ತದು ಅಡ್ಮಿನ್ ಲಾಗಿನ್ ಆನಗ ಬೊಡ್ಚಾಂದಿ ಹೇಸಿಗೆ ಚಿತ್ರಲು ತೋಜಿದು ಬೈದನ. ಪಾಸ್ವರ್ಡ್ ಬದಲ್ಪನಗ ಸರಿಯಾದ ರಡ್ಡು ದಿನೊಡ್ದು ಬೊಕ್ಕ ಕೂಡ ಈ ಆಪ್ ಹ್ಯಾಕ್ ಆತಂಡ. ಅಂಚಾದು ಈ ಬಗೆಟ್ಟು ಸರಿಯಾಯಿನ ಕಾನೂನು ಕ್ರಮ ದೆತ್ತನುಡುಂದು ರಹೀಂ ಉಚ್ಚಿಲ್ ದೂರುಡು ಕೇನೊಂದೆರ. ರಾಜ್ಯ ಕಾಂಗ್ರೆಸ್ ಕಾರ್ಮಿಕ ವಿಭಾಗ ಇಂಟಕ್ದ ಒತ್ತು ಗುರುಕಾರ್ಯರು ಜವಣಿ ಉದ್ಯಮಿ ಡಾಕ್ಟರ್ ಅಮೀರ್ ಅಹಮದ್ ತುಂಬೆ ಹುಷಾರಿಜ್ಜಂದೆ ಗುರುವಾರ ರಾತ್ರಿ ಕುಡ್ಲದ ಆಸ್ಪತ್ರೆಡು ತೀರಿಯರು. 47 ವರ್ಷ ಪ್ರಾಯದ 6 ಕೊರೋನಾ ಕಷ್ಟದ ಪುರ್ತುಡು ಬಡವರಿಗೂ ಸಾಯ ಮಲ್ತಿನಾರು. 2018 ಇಂಟರ್ ನ್ಯಾಷನಲ್ ತಮಿಳು ವಿಶ್ವವಿದ್ಯಾನಿಲಯ ಅಮೀರ್ ಅಹಮದರಿಗೂ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊಡ್ದಿತ್ತನು. ರಾಜ್ಯ ಕಾಂಗ್ರೆಸ್ ಕಾರ್ಮಿಕ ವಿಭಾಗ ಇಂಟಕ್ದ ಒತ್ತು ಗುರ್ಕಾರ್ಯರು ಕರ್ನಾಟಕದ ಮುಸ್ಲಿಂ ಫಾರಂದ ತಾಪಕ ಗುರ್ಕಾರೆ ಜವಣಿ ಉದ್ಯಮಿ ಡಾಕ್ಟರ್ ಕೆಎಸ್ ಅಮೀರ್ ಅಹಮದ್ ತುಂಬೆ ಹುಷಾರಿಜ್ಜಂದೆ ಗುರುವಾರ ರಾತ್ರಿ ತೀರಿಯರು. ಅರೆಗೂ 47 ವರ್ಷ ಆದಿತ್ತನು. ಹುಷಾರಿಜ್ಜಂದೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆದ ಐಸಿಯುಡ್ ಇತ್ತೆರು. ಹೊರ ಹುಷಾರಾದ ಕೂಡ ಹುಷಾರಿಜ್ಜಂದೆ ಆಯ್ನ ಡಾಕ್ಟರ್ ಅಮೀರ್ ಮರ್ದು ಪಲಿಪಂದೆ ತೀರ್ದಿರೋ. ರಾಜಕೀಯ ಧಾರ್ಮಿಕ ಸಾಮಾಜಿಕವಾದ ಎಡ್ಡೆ ಕಾರ್ಯುಡಿತ್ತಿನ ತುಂಬೆ ಕೊರೋನಾ ಕಷ್ಟದ ಪುರ್ತುಡು ಕೂಟ ಕಟ್ಟದು ಬಡವಿರ್ನ ಕುಟುಂಬಗೂ ತೆನಸಲೇನು ಒದಗಾದಿತ್ತೆರೋ. ಮುಸ್ಲಿಮರ್ನ ಉದ್ದಾರಗೂ ಕರ್ನಾಟಕ ಮುಸ್ಲಿಂ ಫಾರಂ ಮಲ್ತದಿತ್ತೆರೋ. ಮಾತಾ ಧರ್ಮದ ಕ್ಲೆಡ ಎಡ್ಡೆಡಿತ್ತಿನ ಅಮೀರ್ ಅಹಮದ್ ತುಂಬೆರ್ನ ಸಮಾಜ ಸೇವೆಗೂ 2018 ಇಂಟರ್ ನ್ಯಾಷನಲ್ ತಮಿಳ್ ವಿಶ್ವವಿದ್ಯಾನಿಲಯ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊಡ್ದಿತ್ತನು. ಬುಡಿದಿ ಇರುವೆರು ಮಗಲು ಒರಿ ಮಗೆ ಅಮ್ಮೇರು ಬೊಕ್ಕ ಸೋದರ ಸೋದರಿಯರೇನು ಡಾಕ್ಟರ್ ಅಮೀರ್ ಅಹಮದ್ ಆಗತ್ತಿದೆರೋ. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ಆಸ್ಕರ್ ಫೆರ್ನಾಂಡಿಸರ್ನ ಆರೋಗ್ಯ ವಿಚಾರಿಪರೆ ಕುಡ್ಲದು ಬತ್ತಿನ ಸಿದ್ದರಾಮಯ್ಯರು ಬೊಕ್ಕ ಡಿಕೆ ಶಿವಕುಮಾರ್, ಶಾಸಕರು ರಘುಪತಿ ಭಟ್ ಬೊಕ್ಕ ವಿನಯ್ ಕುಮಾರ್ ಸೊರಕೆ ಭೇಟಿ. ಕಾಂಗ್ರೆಸ್ ಪಕ್ಷದ್ದು ದಲಿತರೇನು ಮುಖ್ಯಮಂತ್ರಿ ಮಲ್ತದ ನಳಿನ್ ಕುಮಾರ್ ಕಟೀಲ್ಗೂ ಸವಾಲ್ ಪಾಡ್ವೆ ಬಿಜೆಪಿಡ್ದು ದಲಿತರೇನು ಸಿಎಂ ಮಲ್ಪಡು ಕುಡ್ಲಾಡು ಸಿದ್ದರಾಮಯ್ಯರು. ಪಣಂಬೂರು ಎನ್ಎಂಪಿಟಿ ಆಸ್ಪತ್ರೆಡು ಬಂದರು ಮಂಡಳಿ ಬೇಲೆ ದಾಖಲೆಗೂ ಬೊಕ್ಕ ಆಕ್ಲಿನ ಕುಟುಂಬಗೂ ಕೊರೋನಾ ಇಂಜೆಕ್ಷನ್. ಕೊರೋನಾ ರಡ್ಡನೇ ಹಂತನು ಬಂದರು ಮಂಡಳಿ ಸಮರ್ಥವಾದ ಎದುರಿಸಾದನು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು. ರಾಜ್ಯಡು ಡಬಲ್ ಇಂಜಿನ್ ಸರ್ಕಾರ ಆಂಡಲ ಗೆಡ್ಡೆ ಆಡಳಿತ ಸಾಧ್ಯ ಆವಂದೆ ಮುಖ್ಯಮಂತ್ರಿ ಬದಲ್ಪರೆ ತೂವೊಂದುಲ್ಲೆರು ಕುಡ್ಲಡು ಡಿಕೆ ಶಿವಕುಮಾರ್. ಇಡೆಗೆ ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಈತೆ ಪೊರ್ತುಗೂ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲೆ.